ನಮಗೆ 7 ಇಡಲ್ಲದೆ ಮತ್ತೆ ಗ್ರೌಂಡ್ ಹೋಗ್ತೀನಿ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚೆಲ್ಲರು ಮಾತಾಡಲ್ಲ ಸೊ ಕೆಲವು ಪಂದೇನೆ ಇನ್ನೊಂದಿಲ್ಲ ಏರ್ಪುರೇನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ ಜರ ಸಬ್ಸ್ಕ್ರೈಬ್ ಮಾಡ್ಲಪ್ಪ. ನಾನು ಇನ್ನಿತ ವೀಡಿಯೋ ಶುರು ಮಾಡ್ತಾನಲ್ಲೇ ಪೂರ ಕಿದ್ದಾಡ್ತಾನಿತ್ತೆ ತಿರ್ಗಾರ ನೆನೆತೆನೆ ತಿರ್ಗೊಂಡು ಬರ್ತಾ ಬಂದು ಕಿದ್ದಾಡ್ನಿಜ್ಜಿ ನನಗೆ ನಡಪೋಜಿಗೆ ಟಾಟೋ ನೋಡು ಅಂಚ ಸೊಂಟೋಡು ಕೊಲ್ಲೊಂದೇವತ್ತು ಐಕ್ಯ ನಂದು ಗೊಬ್ಬು ನಕಲು ಜಿಯಾನಿಗೆ ಶೀತ ಆದಿತ್ತೇನೆ ಮರ್ತು ಪೂರ ಅದೇ ತೊಂಬತ್ತನದಿ ಮರ್ತು ಪೂರ ಮರ್ದುಗಲ್ಲೇ ತೊಂಪೋಯರು ಅಂಚ ಓದಿದ್ದ ಕುಲೊಂದೆ ಐಸ್ ಕ್ರೀಮ್ ತಿನ್ನೊಚ್ಕೊಂಡಲ್ಲಿ ತಿನ್ಪೆ ಒಂದು ಪೂರ ಲೈನ್ ಕುಲೋ ಏನೇ ಹಾಂ ಕೋಡಲ್ಲಿ ತಿಂದಿನಿಲ್ಲ ತಿಂದೆ ಅಂಚ ಎಂಗುಲಿತ್ತೆ ಬಯ್ಯಾನ ತಿರ್ಗಾರ ಬರ್ತೇನೆ ಒಂದು ರೌಂಡ್ ಪಾಡೋನ್ ಬರ್ಕ ಬಂದು ಜೆತಿತ್ತಲಾಕ ಬೋರ್ ಹಾಪುನತ್ತೆ ಈಗೋಸ್ಕರ ಒಂದು ರೌಂಡ್ ಇಂಚಿ ಇರ್ಬೋದು ಅಂಚಿರು ಬರ್ಪು ನಡಪ್ಪಂದು ಅದಕ್ಕೆ ನಡೆ ಬತ್ತಂಡ ನನಗೆ ಖುಷಿ ಆಪುಂಡು ಬಯ್ಯಾನ ಗೊಟ್ಟಿಗೆ ಬರ್ ತಿರ್ಗಾರ ಹೋಗ್ಪನು ಇಜ್ಜಿ ನಲ್ಪಂಡೆ ಅನ ತೂತಾರ್ನಿಕೋಲಿ ಅಂತ ಇದೇ ಪೋಪುಜಿ ಬಾರಿ ಕಮ್ಮಿ ಅನ್ ಪೋಪುನು ಇದೇ ಬತ್ತಂಡ ಒಟ್ಟಿಗೆ ಪೂರ ಜನ ಪೋಪ ಮಧ್ಯಾಹ್ನ ಅವರ ಪೋದ್ ಬತ್ತೆ ಅಲ್ಲ ಇಶುಲ ತಿರ್ಕೊಂಬತ್ತ ಜಿಯಾನನ್ನು ಮೂಲೆ ಬುರ್ದಿತ್ತ ಎದ್ದು ಬೊಕ್ಕ ಇತ್ತೆ ಬಯ್ಯದ ಒಂಜಿ ಟ್ರಿಪ್ ಎಂಕಲ್ಲ ಅಡಿಗೆ ಪೂರ ಆದಿತ್ತು ಮತ್ತೆ ಬುಕ್ಕದಲ್ಲ ಅನ್ಕೊಂಡು ಒಂದು ಅದಿಗೆ ಪಾರ್ಲಾರ ಹೋಗಿ ಐಬ್ರೋ ದೆಪ್ಪಾರ ಅಂದ್ರೆ ಯಾನಂಚಲ್ಲ ಐಬ್ರೋ ದೆಪ್ಪ ಹೋಗಿ ಏನಾಗ್ತು ನಮ್ದು ಅದಿಗೆ ದೆಪ್ಪದೆ ಕೊಯ್ಸದ್ದು ಅತಿಗೆ ನಡೀದೇನೆ ಸತ ಗೊಚ್ಚಿಂದು ಅದಿಗೆ ದೆಪ್ಪನ ಅದೇನು ಹಾಪುಜಿಂದು నేను పార్లర్ కూడా చెప్పేది మస్తు పోయిన అప్పుడు నాకు లేకుండా కుల్లర్లు అప్పుడు అప్పుడు ಒಳ್ಳ ಬಿಲ್ಡಿಂಗ್ ಒಂದುಂಟು ಆನೆ ಇಷ್ಟು ನಮ್ಮ ಇಂಚೆ ಬೈತು ನೀವೇ ಜನ ಅಂದತ ಆನೆ ಇವರ ನಮ್ಮ ಪೂರ ಬಿಲ್ಡಿಂಗ್ ತೊಗೊಂಬೋದಿಲ್ಲ ಇಜ್ಜಿ ಹಂಚಿపోತು ನಾನು ನಿಂಕು ನೈಟಲ್ಲಿ ಒಂದು ಪಿರೋಡ್ಲತ್ತು ಲೇತ್ ಮಲ್ಲ ಬಿಲ್ಡಿಂಗ್ ಒಂದುಂಟು ಒಂದೊಂದು ಪ್ಲೇಟ್ ಪೂರ ಪಾನಿಪುರಿ ತಿಂದು ಪಿದಾಡ್ನಿ ಜಿಯಾನ್ ಪಾನಿಪುರಿ ತಿನ್ನು ನನಗೆ ಕೂಸಪ್ಪ ಹಿಂಗೆ ನಮಗೆ ವೀಡಿಯೋ ಪರಾಜಿದೆ ಬಣ್ಣ ಪ್ಲೇಟ್ ಬರ್ತದೆ ಅಂತ ಹೇಳಿದ್ರು ಅಂತ ಅತ್ತ ಇಷ್ಟು ಮಾತೆಲ್ಲ ನಿಮಗೆ ಮಸ್ತ್ ಟೈಮ್ ಮುಡ್ಬೇಕು ಪಾನಿಪುರಿ ಬಿಡ ತಿನ್ನು ಅದಕ್ಕೆ ಉಂಟು ಹಾಂ ತಿನ್ನು ಮೇಕೆ ಬೋರ್ಡ್ ಪ್ರಕಾರ ಪಾನಿಪುರಿ ಪೂರ ತಿಂದಿಲ್ಲ ಅವತ್ತು ಲ್ಯಾಂಡ್ ಅತಿಗೆ ಒಳ್ಳೆ ಅತಿಗೆ ಹೈಬ್ರ ಅಂತೆ ಬೋರ್ ಬೋರ್ ತೋಜ ಅಂತೆ ಅಂಚ ಬೋರ್ ಬೋರ್ ತೋಜಲ್ಲಿ ಎಲ್ಲ ದೋಸೆ ಇದೆ ಅತಿಗೆ ಅರಿ ಕಡೆ ಎಲ್ಲ ಚಾ ಅಡ್ಡೆ ಮಾಡ್ಕೊಂಡು ಮೂಲು ದೋಸೆ ಅತ್ತಂದ್ರೆ ನಾನು ಅಷ್ಟು ಬೇಗ ಬೇಗ ಅಡ್ಡೆ ಮಾಡ್ತೇವೆ ಹಪ್ಪೆದ ಬಾಜಿರ ಇಂಚ ಗ್ಯಾಸ್ ಶೋಕ್ ಅದೇ ಎಂಕಲ್ ಇಷ್ಟ ಇಂಚ ಪೂರ ಗ್ಯಾಸ್ ಪೂರ ಪುನಃ ಮಸ್ತ್ ಇಷ್ಟ ದಯಪಂಡ ಪಟಪಟ್ಟ ಕೆಲಸ ನಾಳೆ ಗ್ಯಾಸ್ ದೀದು ಪುಣ್ಣ ನಾನು ಬೇಗ ಬೇಗ ಕೆಲಸ ಮುಖ್ಯುಂಡ ಬಕ್ಕ ಜಿಯಾನಿತ್ತು ನೀದು ಬರ್ತದೆ ಲೇಬರ್ ಬರ್ತದೆ ಈಗ ಮೂರು ಜೊತೆ ಹೋಗಿ ಬಕ್ಕ ಮೊಬೈಲ್ ಆಶುಗೋ ಕ್ಲಾಸ್ ಉಂಡು ಅಂಚ ಕ್ಲಾಸ್ ಹೋದೆ ಅಂಚ ನಾನು ಪಕ್ಕೊಂಚು ವೀಡಿಯೋ ಮಲ್ಪಗ ಅಂದೆ ಪಂಡ ಆಯ್ತಾ 3 ಜನದ ನಡುವೆ ವೀಡಿಯೋ ಮಲ್ಪುಂಡ ಅಂತ ನಿಕ್ಲೆಗ್ಲ ತುಬರ ಖುಷಿ ಆಪುಂಡ ಇದಕ್ಕೋಸ್ಕರ ಆ ವೀಡಿಯೋ ಮಲ್ಪಗ ಆಗ್ತದೆ ಅದೆಲ್ಲ ತಲೆ ನನಗೆ ಅಲ್ಲೇ ಕಲಿಪಾಡಿ ಅದೇ ಇಲ್ಲಿ ಹೊರಟು ಬರ್ತೇವೆ ಕಟ್ಬೋರ್ಡ್ ಬಂದ ಜನ ಇದ್ದೇವೆ ಎಂಕಲ ನೆನಪನ್ಸ್ ಪಂಡ್ರ ಅಂಚ ಇದ್ದ ಬರ್ತೇವೆ ಅತಿಗೆಲ್ಲ ಐಬ್ರೋ ಮಲ್ಪೇರಿ ಅತಿಗೆನ ಐಬ್ರೋ ಮಲ್ಪನ ಅಂಡಾರೆಗ ಆರು ಮಲ್ಕೊಂಡ್ರ ತೆಪ್ಪೇರು ಎಂಕ ಅತಿಗೆ ಮಲ್ತಂಡ ಅದ್ವೇನಾಗು ಜಾನಿ ಸತಿ ಮಲ್ಪ ಇಜಿದೆ ಪಂಡ ಅತಿಗೆಗಳ ಟೈಮ್ಲ ಇಜ್ಜಿ ಬೊಕ್ಕ
ಈ ಸರ್ತಿ ಪಿದ ಎಲ್ಲ ಮಲ್ಪುಜ ನಿಕ್ಲೆಲ್ಲ ಗೊತ್ತು ನಾನು ಹೈಬ್ರೋ ಮಲ್ಪವನಿ ಎಂಕ್ ಇಷ್ಟ ಇಜ್ಜ ಹೈಬ್ರೋ ಪೂರ ಮಲ್ಪಾರ ಅಂಚ ಬೊಕ್ಕದಾದ ಪಂಡ ಕೋಡದ ವಿಡಿಯೋ ನಾನು ಇನ್ನು ಕಂಟಿನ್ಯೂ ಮಾಡ್ತಂದಿಲ್ಲ ದಾದ ಪಂಡ ಎಂಗ್ಲಿಗೆ ಮದ್ಮೆ ಪಾರಂಡ ತಿನಿ ಬೈಯಡ್ ಮದ್ಮೆ ಅಂಚ ಪೂರ ಎಂಕ್ ರೆಡಿ ಆವಂದಿಲ್ಲ ಐಶ್ ಎಲ್ಲ ಕರ್ಲಿ ಮಾಡ್ತದಲ್ಲ ಹೇರ್ ಮುಂಕ್ಲಿ ಇಂಚ ಒಂದು ಮೀಶೋಡ್ದೆ ತೊಂದನು ಒಂದು ಪೈಪುದಲ್ಲಿ ಕಟ್ಟಿಕೊಂಡಮ್ಮ ಇನ್ನೇ ನಮ್ಮ ಇಂಚ ಸುತ್ತೋದು ಕರ್ಲಿ ಮಲ್ಪೋಡು ಅಂಚ ಅಂತ ಜಪಾಯ ಬೊಕ್ಕ ಐಶು ಪಿದಾಡಿ ಬೊಕ್ಕ ಎಂಚ ಆತುಂಟ ಅಂತ ಜಪಾದ ಬೋರ್ಡ್ ಉಂಡ ಪಂಡ ಎಂಕ್ಲೆ ಸರಿ ತೋಜಿಂದ ಬೊಕ್ಕ ಅನಿಗ್ರೆ ಪನ್ಪೆ ಎಡ್ಡೆ ಉಂಡ ಎಡ್ಡೆ ಇಜ್ಜ ಪಂದ್ ಐಕೋಸ್ಕರ ಎಂಕುಲು ಅವು ಮಲ್ತದಾಂಡ್ ಐದು ಬೊಕ್ಕ ಅನಿತ್ತೆ ವಿಡಿಯೋ ಮಲ್ಪಾರ ಶುರು ಮಾಡ್ತಾನಂತ ಏನೋ ನಂಚಿಂಚು ಹೋಯ್ತು ಅಂದಲ್ಲಿ ಫ್ರೆಂಡ್ಸ್ ನಾನು ಏನಾರ ಕೂದಲ ಅಂದ್ರೆ ಸ್ಟ್ರೈಟಿಂಗ್ ಮಾಡ್ಕೊಡೊಂದಿಲ್ಲ ತೂಕೆ ಏನ ಎಂಚ ಪಿದಾಡ್ವೆ ಅಂದ್ರೆ ಬೊಕ್ಕ ಪನ್ಪೆಂದಿಕ್ಲೆ ಅತಿಗೆ ಅಡಿಗೆ ಮಲ್ತೊಂದಿಲ್ಲ ಸಂಡೆ ಸ್ಪೆಷಲ್ ಹೌದಾ ನಮ್ಮ ತಟ್ಟೊಡೆನುಂಡ വലിയ ബാലാക്കുന്നിട്ട് ജിയാൻ സൊണ്ടൊടുക്കൊള്ളുണ്ട് തട്ടൊടിക്കാൻ അതിಗೆ ಏನೋ ಅಲ್ಪ ನೀನು ಚಿಕನ್ ಅಂದ್ ಗ್ರೇವಿ ಅತಿಗೆನೆ ಸ್ಟೈಲ್ ಚಿಕನ್ ಗ್ರೇವಿ ಇನ್ನು ಮದ್ಮೆ ಪಾರುಂಡು ಅಂಚ ಪೂರ ರೆಡಿ ಆವಂದಿಲ್ಲ ಇನ್ನು ಯಾಲ್ಲ ಇಶುಲ ರೆಡಿ ಆವಂದಿಲ್ಲ ಎಂಕ್ಲೆ ಬಿದಾಡಿ ನಾನು ಅತ್ತಿಗೆ ಕೋರಿದ ಕಷ್ಟ ಮಾಡ್ತಾರೆ ಬರ್ತಾನೆ ವಿಡಿಯೋ ಅಲ್ಪಾರ ಒಳ್ಳೆಯದತ್ತಿಗೆ ಫ್ರೆಂಡ್ಸ್ ಏನು ತೂಕ ನನ್ನ ಬೊಕ್ಕ ತಿಕ್ಬೇನಿಗ್ಲೆ ಈಗ